ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಜೋಡಿ ಪಕ್ಕಿಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಸುರುಗಾದ ಮಾತೆರೆಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪುಲು ಮಾತೆರೆಗ್ಲ ದೇವರ ಎಡ್ಡೆ ಮನ್ಪಡು ಕೊಡೋರ ಅಂಚನೆ ಈ ವ್ಲಾಗ್ ಮಾತ್ರ ಎಲ್ಲ ತೆಲ್ಲಂಜಿ ಪಾಡು ನಾನು ದಯ ಪಂಡಂದಾಂಡ ಇನಿ ನಾಗರ ಪಂಚಮಿದ ಇನಿ ಒಂಚು ಆಲ್ರೆಡಿ ಅನ್ನೊಂಜಿ ವ್ಲಾಗ್ ಬಿಡುಗಡೆ ಒಂದೊಂಜಿದಾದ ಅಂದು ಪಂಡ ಇತ್ತವೆ ಮಂದಿರಕ್ಕೆ ಪೋಂದುಲ್ಲೆ ಎಂಗ್ಲ ನೀರ್ಮಾರ್ಕ ಶ್ರೀ ಸುಬ್ರಹ್ಮಣ್ಯ ಭಜನಾ ಮಂದಿರ ಎಂಕುಲು ಪಂಡ ಇಲ್ಲೆಡ್ದಿಂಚ ಅಲ್ಪ ಎಂಕುಲು ನಾಗರ ಪಂಚಮಿದ ಪಗ ಬೊಂಡಗೊರ್ಪುನ ಅವಡು ಪೇರ್ ಮೈಪುನ ಪೂರ ಅಲ್ಪ ಮಂತೊಂದಿತ್ತ ಅಂಚ ಅದು ಇತ್ತೇನೆ ಕುಡ್ಲಡುಪ್ಪುನು ಆಂಡಲ ಅಡೆಗೆ ಪೋಕಾಂದು ದಾದನೊಂಜಿ ಫೀಲ್ ಆಂಡ್ ಮನಸ್ಸಿಗೆ ಅಂಚ ಅದು ಇತ್ತಡೆ ಪೋನುಲ್ಲ ಇತ್ತ ಮುಲ್ಪ ಪಂಡ ನಂಚೂರು ಹೊಡಿತೊಂಜಿ ಟ್ರಾಫಿಕ್ ಇಟ್ಟು ತೆಗೆದು ಬಿಡ್ದೆ ಅಡೆ ಪೋದು ಬೊಕ ಅಲ್ಪದ ಇಂಚಿನ ಅಂದು ನಾನು ವ್ಲಾಗ್ ಕಂಟಿನ್ಯೂ ಅನ್ಪೆ ಒಂಜಿ ಏಪಲ ಟ್ರಾಫಿಕ್ ಮಾರಚ್ಚೆ ಪಾಪ ಆಂಬ್ಯುಲೆನ್ಸ್ಲ ಬರೊಂದುಂಡು ಆಂಡಲ ಎಕ್ಕಾಡ್ ಜಾಮ್ ಆತುಂಡು ದಾದ ಮನ್ಪೇರ ದೇವರೇ ಗೊತ್ತು ಒಟ್ರಶಿ ಟ್ರಾಫಿಕ್ ಮುಲ್ಪನೆ ಸಾಧಾರಣ ಅರ್ಧ ಗಂಟೆ ಮೂಲೆ ಬೋಪುಂಡು ನೀರ್ಮಾರ್ಗ ರೀಚ್ ನಿಂಚಲ ಅಲ್ಪ ಇಡೀ ಟ್ರಾಫಿಕ್ ಹಿಡುಗರ ಪಾಸ್ ಆದ ಬನ್ನಾಗ ಈತು ಕೊಡ್ತಾಂಡು ಮೂಲು ಎಂಕುಲು ತುಂಬಿತ್ತೀನಿ ಇಲ್ಲಿ ಮೂಲು ಎಂಕುಲು ಬುಡಾರಾಗಿತ್ತೀನಿ ತುಂಬು ಆ ಅಪಾರ್ಟ್ಮೆಂಟ್ ಮಂದಿರ ರೀಚ್ ಆಯ ಪೂಜೆ ಸ್ಟಾರ್ಟ್ ಆಪುನ ಆತ್ರೆ ಕರೆಕ್ಟ್ ಟೈಮ್ ಆಂಡ್ ಮತ್ತು ಪೂಜೆಗೆ ತಯಾರಿ ಮಂತೊಂದುಲ್ಲೇರು ಇದು ನಮ್ಮ ಮಂದಿರದ ಹಾಲ್ ಅವನು ಹೊಸತ್ತು ಅವರೆಲ್ಲ ತೂಪದಿತ್ತದೆ. ಮಂದಿರಗೆ ಬತ್ತಿ ಕೂಡಲೇ ಸುಬ್ರಹ್ಮಣ್ಯ ದೇವರ ಗುಂಜಿ ಕೈ ಮುಗಿದು ಒಕ್ಕದ ದುಮ್ಮದ ಬೇರೆಂದು ಮುಂದುವರಿಸನು ಮಾತ್ರ ಗಿಡ್ಡೆ ಮನ್ಪಡ ಸುಬ್ರಹ್ಮಣ್ಯ ದೇವರು ಅಂಚನೆ ಮೂಲು ನಾಗದೇವರಿಗೆ ಅಭಿಷೇಕ ಅವನುಂಡು ಒಂಜಿ ತೂಪಿನ ಪೊರ್ಲೆ ಬೇತೆ ಪೇರ್ದ ಅಭಿಷೇಕ ಮಂತೊಂದುಲ್ಲೆರ್ ದಾಯೆ ಮಾತೆರ್ಲ ಪೇರ್ ಕಂತುದುಪ್ಪೇರು ನಾಗರ ಪಂಚಮಿಗೆ ಹೆಚ್ಚಾದು ಬೊಕ್ಕ ಬೊಂಡ ಕಂತುಪ್ಪೇರು ಬೊಕ್ಕ ಬೊಂಡದ ನೀರ್ಲ ಪೇರ್ಲ ರಡ್ಡೆಲ್ಲ ಅಭಿಷೇಕ ಮಂತಿನ ಅವು ಅಲ್ಪ ಆಮೇಲೆ ತೀರ್ಥ ಜದೊಂಜಿ ಐಕೊಂದೊಂಜಿ ಪಾತ್ರೆ ದಿದುಪ್ಪೇರು ಐಟ್ ನಮ್ಮ ಪೂರೆಲ್ಲ ಜನಕ್ಲೆಗ್ ಪ್ರಸಾದದ ರೂಪೋಡು ಪಟ್ಟುವೆರು ಅವು ಒಂಜಿ ತೀರ್ಥದ ರೂಪೋಡು ಅಂಚಾದ್ ಮಸ್ತ್ ಖುಷಿ ಆಪುಂಡು ಇಂಕುಲು ದುಂಬು ಇಲ್ಲಿಯಪ್ಪುನಗ ಪೂರ ಅವೇನೊಂಜಿ ಬಾಟ್ಲಿ ಅಪಗಪಗನೆ ಬೊಂಡಡ್ ಪಾರ್ದು ಕೊರ್ಪೇರು ಅವೇನು ಅವನ್ನೆಲ್ಲ ಖುಷಿ ಆಪುಂಡು. ಈ ಸಲ ಜನ ಅಂತೆ ಕಮ್ಮಿ ಪಂಡೈತ ಪೂಜೆ ಸ್ಟಾರ್ಟ್ ಆಯ್ನ ಹತ್ರ ಅಂಚಾದ ಜನ ಒಂಚೂರು ಕಮ್ಮಿ ಇಲ್ಲೇರು ಬೊಕ್ಕ ಬರುವೇರು ಆಂಡ ವರ್ಷ ಎಲ್ಲ ಮಸ್ತ್ ರಶ್ ಉಪ್ಪುಂಡು ಬೊಕ್ಕ ಹೆಚ್ಚಾದ ಕೆಲವರ ಬರ್ಸ ಉಪ್ಪುಂಡು ಇದು ಬರ್ಸದ ಸೀಸನ್ ಏನು ಹೇಳಿದಾರೆ ಪುಣ್ಯಗೂ ಈ ಪೊರ್ತುಡು ಬರ್ಸ ಕಮ್ಮಿ ಇತ್ತನು ಅಂಚಾದ ಒಂಜೊಂಜಿ ಬೊಂಡನ ಅಭಿಷೇಕ ಮಂತೊಂದುಲ್ಲೇರು ಬೊಂಡಲ ಮಸ್ತ್ ಬತ್ತಿತ್ತನು ಈ ಸಲ ಕೆಲವು ಗೆಂದಲಿ ಉಪ್ಪುಂಡು ಅವೇನು ಅಲ್ಪ ಒಂದು ದರ್ಪರಾಜಿನ ಮುಲ್ಪ ಒಂದು ಮಂತದ ಅವೇನು ಅಭಿಷೇಕ ಮನ್ಪೇರು ಅಂಚಾದ ಮಸ್ತ್ ಖುಷಿ ಆವಂತುಂಡು ದಯಬಂಡ ನಮ್ಮ ಸುರುತ್ತ ಪರ್ಬ ನಾಗರ ಪಂಚಮಿ ಅಂಚದ ದೇವರಿಗೆಲ್ಲ ಇತ್ತ ಅಲಂಕಾರ ಮಂತೊಂದುಲ್ಲೇರು ಅಭಿಷೇಕ ಪುರಾಂಡ್ ಇತ್ತ ಅಲಂಕಾರ ಮಂತೊಂದುಲ್ಲೇರು ಮಂಗಳಾರತಿ. ಪೂಜೆ ಮಾತಾಂಡು ಅಂಚನೆ ಅಕೇರಿಗೆ ಅನಗ ಮಸ್ತ್ ಜನ ಬತ್ತೇರು ಮಂಗಳಾರತಿ ಅನಗ ಮಸ್ತ್ ಖುಷಿ ಆಂಡು ಹ್ಯಾಪಿ ನಾಗರ ಪಂಚಮಿ ಬೇ ಯೋ ಮಂತೊಂದುಲ್ಲೆ ಇಲ್ಲಾಗಿ ರೀಚ್ ಆಯ ಅಲ್ಪದ ಪುರ ಮುಗಿತದೆ ಕೆಲವು ಎತ್ತಂಡ್ರೆ ಇತ್ತು ನಾವು ಬೆಲ್ಲ ತರದ ಅಡ್ಡಿ ಒಂಜಿ ಕ್ರಮಕ್ಕೆ ಚೂರು ಮನ್ಪೋಡು ಪ್ರಸಾದ ಪುರ ಕೊರ್ದಿತ್ತೇರು ಅಂಚ ಒಂಚೂರು ಪೂ ಇನ್ನು ಶುಕ್ರವಾರ ಅಲ್ಲ ಅಂಚ ಭಜನೆ ಪುರ ಉಂಡದು ಬಯ್ಯ ಅಂಚ ಒಟ್ಟಿಗೆ ಪೂರ ಪತ್ತೊಂದು ಬತ್ತೀನಿ ಮತ್ತು ಮಧ್ಯಾಹ್ನ ಒಂದು ಬತ್ತಲು ದಯವಂಡ ಸ್ವಲ್ಪ ಟ್ರಾಫಿಕ್ ಇನಿ ಭಯಂಕರ ಟ್ರಾಫಿಕ್ ಮಾರೆ ಫಸ್ಟ್ ಟೈಮ್ ಇತ್ತು ಲೇಟ್ ಆಯ್ನು ಅವಳು ನಂತೂರು ಲಾತಿ ಕೆ ಪಿ ಟಿ ಇಡ್ಲಾತಿ ಒಟ್ರಶಿ ಬ್ಲಾಕ್ ತುಕ ಇತ್ತೆ ಒಂಜಿ ರಪ್ಪ ಪೋದು ಒಂಜಿ ವನಸ್ಪುರ ಮಂತದ್ದು ಬೊಕ್ಕ ಒಂಜಿ ಅಡ್ಡಿದ ಪ್ರಿಪರೇಷನ್ ಆವೊಂದುಂಡು ಪೊಯ್ ಇಲ್ಲಾಗ ರೀಚ್ ಸ್ಪೆಷಲ್ ರೆಡಿ ಆವೊಂದುಂಡು ಬಾರಿ ಒಂಜಿ ಗೌಜಿಡು ಪಾಕ ಬಾಜನ ಬರೋಂಡು ಬಾಜಿನ ತೆಕ್ಕೊಂದುಲ್ಲ ಪಾಕ ಅಂಚ ಅದಪ್ಪನಾಗ ಐಟಮ್ ಪಾಕ ಉಂಡು ತುಲೆ ಒಂಜಿ ಕಡಲೆ ಮನೋಲಿ ಬೊಕ್ಕೊಂಜಿ ಕೂಡ ಕಡಲೆ ಮನೋಲಿ ಬೊಕ್ಕೊಂಜಿಲ ಬೊಕ್ಕೊಂಜಿ ನುಪ್ಪು ಬೊಕ್ಕೊಂಜಿ ನೆತ್ತಲ ಹಿಡ್ದಾರಕ್ಕೆ ಹೆಂಗಿದೆ ಸಿಂಟಿದೀತು ಬೊಕ್ಕ ಬೆಲ್ಲ ತರ ಗಜ್ಜೆ ನಾನು ರೆಡಿ ಆವಡ ಆತೆ ಅಂಚದ ಬಾಜನ ಬರ ಪಾಕೊಂಡು ಒಂದು ದೆಕ್ಕೆರೆ ದೀತೀನಿ ಬಾಳೆ ಪಾಕ ಜೈತಲೆ ಅಡ್ಡಿ ಆಲ್ಮನ್ ಪೆರೆಗೆ ಇತ್ತೆ ಸರ್ತ ಜೆಪ್ಟಾದಿತ್ತು ಮಾರೆ ಇತ್ತೆ ಜೆತ್ತಿ ನಾನು ವರ್ಧ ಬುರಿ ಎಲ್ಲ ಅಡಿಗೆ ಇಂಚೆ ಜಾಸ್ತಿ ಬರ್ತಿತ್ತು ನಾಳೆ ಪಾಪ ಕೈ ಮೇ ನಾವು ಕರೆಕ್ಟ್ ಮನ್ಪುಗ ಮೂಲೊಂಜಿ ಮಂಗೆದ ಕಿನ್ನಿಲ ಅಪ್ಪೆ ಮಂಗೆಲ್ಲ ಬೈದನು ಪಾಪ ಅವನು ಬಂಜಿಡ್ ಗಟ್ಟಿ ಪತೊಂದು ತುಳಿ ಪ್ರಾಣಿಲೆಗ್ಲಂಜಿ ಬಾಲದ ಮಿತ್ತಿ ಎತ್ತು ಮೋಕೆ ಅಂದು ಪತೊಂದೇ ತಿರುಗೊಂಡು
ಅವು ಎಂಕಲ ಬಿಲ್ಡಿಂಗ್ ಮಿತ್ತಡ ಆಮೇಲೆ ಪಿರೋಡು ತೋಟ ಎತ್ತಿನ ಹಿಡ್ದ ಹತ್ರ ಮುರಳಿ ನಂಜಿ 2-3 ಮಂಗನಕ್ಕೆ ಬತ್ತಿತ್ತು ರೋಡ್ ಪೂರ ಬಲ್ತಂದನು ಪಾಪ. ಬೆಲ್ಲ ಥರ ಇದ್ದ ಅಡ್ಡಿಗೆ ಭಾರಿ ಶೋಕುಡು ಬೆಲ್ಲ ಪೆರೆಸೊಂದುಲ್ಲೇರು ಮೇಡಮ್. ಈಗ ಬೆಲ್ಲ ಥರದಲ್ಲಿ ಭಾರಿ ಇಷ್ಟ. ಅವು ಮಂಜಲ್ ಇರುತ್ತೆ ನೆಟ್ಟು ಮನ್ಪೇರು ಅವು ಕೆಲವು ಮಸ್ತ್ ಚೀಪೆಲ್ಲ ಅಲ್ಲಿ ಚಪ್ಪೆಲ್ಲ ಅಲ್ಲಿ ಮಿಡ್ಲಿಡು ಕೂಡ ಅವು ಭಾರಿ ಶೋಕ ಮೀಡಿಯಮ್. ಅವು ಯಾನ್ ಜವಣ್ಣನ ಬೆಲ್ಲ ಥರ ಅಡ್ಡಿ ಅವು ಬರೀಟ್ ಬಂದೈತಿ ನೇನು ಬಿಡ್ಕೊಂಡು ಬೆಲ್ಲ ಥರ ಐತಿನೇ ಶೋಕ ತಿಂತು ಪಾಪ. ಮಸ್ತ್ ಟೈಮ್ ಹಿಡ್ದು ಒಕ್ಕ ಮನ್ಪುಣಿಗೆ ತುಕ ಇಂಚಾಪುಣ್ ತುಕ ದೇವರ ದೇವೆ ಜ್ಞಾನದ ಆರಂಭ ಅಂದ ಓ ದೇವರೇ ತುಕ ದಾದಾ ಆಪುನ ಮಾತ್ರ ಗ್ಯಾರಂಟಿ ಅವು ಅಡ್ಡ್ಯ ಶೋಕದ ಅಡ್ಡಿ ಒಂಜಿ ಆಪುನು ಅಡ್ಡಿ ಆಪುನ ಹಿಡಿದು ಪಂಡ್ರೆ ಅಲ್ಲಿಗೆ ತಾವು ಬೇಯ್ನಾಗ ಬರೋದಲ್ಲ ತುಂಬ ಅಂತೇವೆ ತುಂಬ ಪೂರ ಬೀಪಿ ಸರಿ ಅಂತ ತೂಕತ್ತೆ ಕನಕ ಮೂಲ ಗ್ಯಾಸ್ ಕನಕ ದುಂಬು ಕನಕ ಅಂಚ ಆಮೆಟ್ಟು ಬೆಲ್ಲ ಈ ಮೆಟ್ಟು ತಾರಾಯಿ ಆಮೆಟ್ಟು ಬೆಲ್ಲ ಅಲ್ಬೇಸು ನೀವು ತಾರಾಯಿ ಅಂಬೇರೆ ಅಂದಲ್ಲ ನಮ್ಮ ಐಟ್ ಎಕ್ಸ್ಪರ್ಟ್ ಶುಗಪ್ಪ ತಾರಾಯಿ ಒಂದೇ ಮೂಲ ಚಿಪ್ಪುಡು ಚೀಲ ಅಂತ ಬರ್ದಲ್ಲ ಒಂಜಿ ಪೀಸಿಂದ ಮೂಲುಂಡು ಒಂಜಿ ಪೀಸ್ ಮೂಲುಂಡು ಒಂಜೇ ತಾರಾಯಿ 3 ಪೀಸ್ ಬಂದಲ್ಲ ಇಂಚಿನ ದರ್ತದ ಧೈರ್ಯ ಗೊತ್ತು. ಬೆಲ್ಲದ ಪಾಕ ರೆಡಿ ಆಗೋದು ಬೆಲ್ಲದ ಕೊಂಚ ಪಾಕ ಬೆಲ್ಲ ಮಾಡ್ದಂತೆ ಅಂಚದಿತ್ತೆ ಪಾಕ ರೆಡಿ ಆಗಿ ಒಕ್ಕ ಏನೇ ಶೋಕುಡು ಸೋಸಿ ಅದನ್ನು ಶೋಕು ಮಿಕ್ಸ್ ಮಾಡ್ತದೆ ತಾರೆ ಇದೆಯಲ್ಲ ಎಂಗ್ಲ ಚೂರು ಅಡ್ಯ ಹೆಂಗ್ ಬಂಡ ತಿಂದು ಅಭ್ಯಾಸ ಒಂದು ಈ ಅಡ್ಡಿ ಭಾರಿ ಇಷ್ಟ ಅವು ಅಡ್ಡಿ ಬೆಲ್ಲ ಪಾಕ ಮನ್ಪೇರ ಉಂಡು ಇಜ್ಜ ಗೊತ್ತಿಜ್ಜಿ ಮೂಲ ಪಾಕ ಮನ್ಪೇರ ಉಂಡು ಅನ್ಪದು ಅವು ಒಂಜಿ ಡೌಟು ತೂಕ ದಾದ ಮತ್ತು ಆಪಣೊಂದು ಬಂದ ಪರ ರೆಡಿ ಆದ ಬಂದ ನಮ್ಮ ಇಂಕಲ ಅಡ್ಡಾಡಿ ಜಾಸ್ತಿ ಹಿರೇ ಮಲ್ಲ ಆತನು ತೊಂದೂರ್ಲ ಆತು ಮಲ್ಲ ಹೆಚ್ಚಿ ಅಂಚ ಅದು ಚೂರು ಚೂರೆ ಮೀಟ್ ಮಂತದ್ದು ಕೊಡು ಲೇಪನ ಮಂತದ್ದು ಈ ಬಾರ್ಲ ಮಂಜಲ್ ದಿನ ಅಡ್ಡಿ ನಿನ್ಕಪ್ಪ ಮಂಜಲ್ ದಿನ ಅಡ್ಡ್ಯ ಹಾಯ್ ಇರಗ್ಲ ಬಾಡಿ ಅಡ್ಡ್ಯ ಮಿಕ್ಸಿಡ್ ದಪ್ಪ ಕಡೆ ರಾಯಿಜಿಂಚು ನೀರು ಪಡಿಯೆ ಚೂರು ಜಾಸ್ತಿ ಅಲ್ಲ ಎಲ್ಲ ದಾಲ ಕಮೆಂಟ್ ಮಾಡ್ಕೊಡ್ಸಿ ಜಯ ಪಂಡ ಫಸ್ಟ್ ಟೈಮ್ ಸೆಕೆಂಡ್ ಟೈಮ್ ಫಸ್ಟ್ ಟೈಮ್ ಬಂದಿನ ನೆನಪೇ ಜಯ ಪಂದ್ ಒಗೊಂದು ಅದ ಬಣ್ಣನ ಒಕ್ಕ ಟೇಸ್ಟ್ ಅಂಜನೆ ಬರ್ತಲ್ಲ ನಾನು ವಿಧಾನ ಚೂರು ಅಂಚಿಂಚ ಅನ್ನದ ಮಲ್ಲೆಂಚು ಅದೇ ನಿಧಾನ ಚೂರು ಕಷ್ಟ ಏತು ಶೋಕ್ ತೋಜುಂತುಲೆ ಪೂರ ಶೋಕ್ ಕುಡಿತಾವು ಬೇಯಿನಾಗ ಕರೆಕ್ಟ್ ಆಗ ರಪ್ಪ ಮಾಡಿಪ್ಲೆ ರಪ್ಪ ಆಯ್ತು ಪೂರ ದೀದು ಸೆಕೆ ಬರೋದುಂಡು ಬೇಯೊಂದುಂಡು ಅಂಚ ಆಯ್ತು ಚೂರು ನಾನಲ್ಲ ಅಂತ ಬಿಡ್ತು ಬೇಯರುಂಡು ತುಕ ರೆಡಿ ಆಯ್ಬೇಕ ತುಪ್ಪ ಈಗೆಲ್ಲ ತೊಂದರೆ ಇಲ್ಲ ಅಂಚದ ಅಡ್ಡಿಯೆಲ್ಲ ಒಂತ ಎತ್ತಿನದು ಅಂಚದ ಕವರಾಣು ಮಲ್ಲ ಮತ್ತೆ ಅಡ್ಡಿ ಎತ್ತಿದ ನಾನು ಕಷ್ಟ ಇನ್ನಲ್ಲಿ ಅಡ್ಡಿಯ ಕಂಪ್ಲೀಟ್ ಆಂಡೆ ಎಸ್ ಅಡ್ಡಿ ಇಸ್ ರೆಡಿ ಬಾರಿ ಒಂಜಿ ಕಾತುರ ಅಡ್ಡಿ ಕಾತುಂದಲ್ಲ ಟೇಸ್ಟ್ ತೀಯರೆ ಒಂದು ಟೇಸ್ಟ್ ಇತ್ತು ಚಿಪ್ಪುಡು ಜಿಲ್ಲ ಅದು ಎಂಜಂಡು ಓಕೆ ಇಂಕೊಂಜಿ ಲೇಟ್ ಆಣ ಆ್ಯಕ್ಚುಲಿ ಬಾಲೆ ಜೈಜಲ್ ಅಂಚದು ಬಡ ಒಂದುಂಡು ಸೂಪರ್ ಆತು ಬಣ್ಣ ಒಂಚೂರು ತುಪ್ಪಲ ಬಾರ್ದಲ್ಲ ತುಪ್ಪದ ಫ್ಲೇವರ್ಲ ತಿಕ್ಕೊಂಡುಂಡು ಕರೆಕ್ಟ್ ಆತು. ಗುಡ್ ಮಾರ್ನಿಂಗ್ ಮಾತಾರಿಗ್ಲ ಕೋಡೆ ಬಯ್ಯ ಅಡ್ಡೆ ಮಂತಿನೆಟ್ಟಿ ಇನಿ ಕಾಂಡೆಗೆ ಒಂಜಿ ಬಾರ್ಲ ಹಾಕಿದ ಒಂಜಿ ತಿಂಡಿ ಅನ್ ಅದೇ ಒಂದು ಮಸ್ತ್ ಸಮಯ ಅಂಡು ಕಾಂಡೆ ಇಂಚ ತಿನ್ನಂದೆ ಕಾಂಡೆ ಬಂಡ ಚೀಪೆ ಉಪ್ಪು ನೆಡ್ದ ಹತ್ರ ಜಾಸ್ತಿ ತಿಂಡ್ರೆ ಅಪ್ಪುಜಿ ಅಣ್ಣ ಮಲ್ಲೆಜ್ಜಿ ಅಪರೂಪಕ್ಕೆ ಬಾರಿ ಶೋಕ ಹಾಕೊಂಡು ತಿಂದ್ವರ್ಕ ಬೈ ఒక ನಾಗರ ಪಂಚಮಿದ ಟೈಮ್ ಒಡೆ ಹೆಚ್ಚಿನ ತುಳುವೆರ್ನ ಇಲ್ಲಡು ದುವೆ ತಿಂಡಿ ಇಪ್ಪುಡು ಅದೇ ಬಣ್ಣನಾಡ ಒಂಜಿ ಕೆಲವು ಪರ್ಪುಲೆಗೆ ನಮ್ಮ ಒಂಜಿ ಕೆಲವು ತಿಂಡಿಲು ಒಂದೊಂದು ಫೇಮಸ್ ತಿಂಡಿಲು ಉಪ್ಪು ಅಂಚಾದ ಬಾರ್ಲಾಯ್ಕದ ಒಂಜಿ ತಿಂಡಿ ಅಷ್ಟಮಿಗೆ ಮೂಡೆ ದೂರ ಬಿದ್ದರ್ದೀನಿ ತಿರ್ಗೊಂಡು ಹೋಗ್ಗೆ ಐತೆ ಮಳೆ ಎಲ್ಲ ತಂಚು ಒಂಚೂರು ಇದೇ ಪೋದ್ ಬರ್ಕ ಅನ್ನತ್ತೆ ಅಂಚೆ ನೀವು ವಾಮಂಜೂರಿಗೆ ಹೋಗಲ್ಲ ವಾಮಂಜೂರ್ದು ಇಲ್ಲ ಬಾಬಾ ತುಲೆ ಜೈದ ಸ್ಟೈಲ್ ಒಂಜಿ ಡ್ರೆಸ್ ಬಾರ್ದು ಬಾರ್ಲಾಯ್ಕದ ಸ್ಟೈಲ್
ಮೊನ್ನೆ ಕಜಿನ್ ಕೊಡ್ತೀನಿ ಕಜಿನ್ ಅಂಚ ಅದು ಬಾರಿ ಶೋಕುಂಡು ಡ್ರೆಸ್ ಆಯಿತಾ ಎದುರುಡು ಐ ಲವ್ ಮಾಮ್ ಆ್ಯಂಡ್ ಡ್ಯಾಡ್ ಅಂದ್ಕೊಂಡು ಬೊಕ್ಕ ಈತ ವಾಮಂಜೂರ್ದ ಇಲ್ಲಾಗ್ಬೋದು ಬೊಕ್ಕ ಇನಿ ಒಂಜಿ ಎಂಕೊಂಜಿ ಸಂಗೀತ ರಸಮಂಜರಿ ಸಂಗೀತ ರಸಮಂಜರಿ ಅಂತ ಸಿಂಗಿಂಗ್ ಕಾಂಪಿಟೇಷನ್ಗೆ ಜಡ್ಜ್ ಆದ ಇದ್ದೀರಿ ಸಹ್ಯಾದ್ರಿ ಕಾಲೇಜ್ ಅಂಚೆ ಪೋಯರುಂಡೆ ಬೊಕ್ಕ ಅಲ್ಪದ ಪುರ ದಾದ ಸಿಚುವೇಶನ್ ಏನು ಬೊಕ್ಕ ನಿಕ್ಲೆ ಬ್ಲಾಗ್ ಬಿಟ್ಟು ತೋಚ್ಪಾವೆ ಪೋದ್ ವರ್ಕ ನಮ್ಮ ಮುಂದಿಗೆ ಎಂಗ್ಲ ಮೇಡಮ್ ಲಕ್ಕಿ ಅರ್ಧ ಗಂಟೆ ನಿದ್ರೆ ನಿದ್ರೆ ಅಲ್ಲ ಡ್ರೆಸ್ಲೆ ಜಿಂಗ್ಲ ಕಜ್ಜಿಂಗ್ಲ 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 ಕಟ್ಟಿಂಗಿಟಿ ಕಂಟಿಂಗಿಟಿ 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 ಕಂಟಿ ಓಯ್ ಗಟ್ಟಿ ನಿದ್ರೆ ಹಿಡಿತಲ್ಲ ಹೊರಾನೆ ಎಚ್ಚರಿಗೆ ಅದೇ ಆಂಡ ನಿದ್ರೆ ಬಾಬದ ಆರ್ವಿ ಅಮ್ಮು ಆಂಡೆ ನಿದೆ ಅಂಡು ರಾಮ್ ರಾಮ್ ಇಲ್ಲಡದ ಇಂಚಲ ಪಿದಾಡಿಯ ಇಲ್ಲಡದ ಒಂಜಿ ಪಿದಾಡ್ನೇ ಒಂಜಿ ಮಲ್ಲ ಒಂಜಿ ಸಾಹಸ ನಮ್ಮ ದೂರ ಪೋಪುನ ಅಂಚನೆ ನಮ್ಮ ಇತ್ತ ಒಂಜಿ ಕಡೆಗೆ ಒಂಜಿ ಟೈಮ್ಗೆ ಎತ್ತುಂಡ ನಮ್ಮ ಇಲ್ಲಡದ ಸುರು ಇಂಜಿನ ಪಿದಾಡು ಮಸ್ತ್ ಕೌಂಟ್ ಆಪ್ ನಮ್ಮ 5 ಗಂಟೆಗೆ ಪಿದಾಡೋಣೊಂದು ಪ್ಲ್ಯಾನ್ ಪಾಡೋದುಪ್ಪ ಅಂದ ಆ ಪ್ಲ್ಯಾನ್ ಪ್ರಕಾರ ಕೆಲವರು ಆಪುಚ್ಚಿ ಒಂಜೊಂಜಿ ಐಟಮು ಬಾಕಿ ಆದುಪ್ಪುಂಡು ದಾದಾಂಡಲ ಒಂಜಿ ಬಾಕಿ ಆದುಪ್ಪುಂಡು ಮಿತ್ತಿರ್ತು ಪೋದು ಬತ್ತೆ ಅಂಚ ಅದು ಇಂಚಲ ಒಂಜಿ ಫೈನಲಿ ಪಿದಾಡ್ ನಿಲ್ಲಾಡ್ದು ಬೊಕ್ಕ ನಾನು ತೊಂದರೆ ನಾನು ಟ್ರಾಫಿಕ್ ಇಜ್ಜನ್ನ ರೂಟ್ ಇತ್ತ ಮೆಲ್ಲ ಉಲಾಯಿ ಪೊಗ್ಗಾದೆ ತೂಕ ದಾದಾಪುಣ ಮುಲ್ಪ ಟ್ರಾಫಿಕ್ ಸಿಕ್ಕುಜಿ ದಾಪಣ್ಣ ನಂದು ಉಲಾಯಿ ಸಾದಿ ಅಂಚ ಕುಂಟಿಕಾನದ ಅಲ್ಪ ಉಲಾಯಿ ಬರ್ತದೆ ನಮಕ್ ಮುಲ್ಪ ಮೇರಿಲಿಗೆ ಜಾಯಿಂಟ್ ಹೋಗಿ ನಾನು ಅಡೆ ಹೋದು ಪಕ್ಕ ಕಲ್ತಿರ್ದು ಇಂಕವೇ ಕಡೆ ಪಂಡಿಲಕ್ಕನೆ 3 ಗಂಟೆಗೆ ಕಡೆ ಪೋಡು ಸಹ್ಯಾದ್ರಿಗೆ ರೀಚ್ ಆಗೊಂದು ಬತ್ತೆ ಅಂಕುಲ್ ಪಾಪ ಬಾಲೆ ಜೈದಲ್ಲಿ ಮೆಲ್ಲಕ್ಕೊಂದು ಜಪ್ಟ ಹೊಡಲ್ಲ ನಡೆಗೆ ಸ್ವಲ್ಪ ರೋಡ್ ರೋಡ್ ಉಂಡು ಪೋಯಾರ ಒಂಜಿ ರೋಡ್ ಅಲಕ್ಕ ಪೋತನಿಗೆ ಬರ್ಸಕ್ಕೆ ಜೊತೆ ಕುಡಂಜಿ ರೋಡ್ ಬೋಡು ಹೋದು ಮೆಲ್ಲಂಜಿ ಬಾಲೆನೊಂಜಿ ಸುರು ಜಪ್ಟಾಗ ಬೊಕ್ಕ ತಕ್ಕ ಮನಸ್ಪುರ ಆದ ಮುಲ್ತು ಪಿದಾಡಿಯಾನೆ ಟೈಮ್ ಇಜ್ಜನ ಅಲ್ಪ ವಿಡಿಯೋ ಅನ್ ಬೆರಾಯ್ಜಿ ಗಡಿ ಬಿಡಿತ್ತು ಅಂಚ ರಪ್ಪ ಮನಸ್ಪುರ ಆದ ಪಿದಾಡಿಯ ಅಲ್ಪ 3 ಗಂಟೆಗೆ ಸ್ಟಾರ್ಟ್ಗೆ ಅಂಚ ಅದು ಟೈಮ್ ಉಂಡು ನಮ್ಮನ್ನ ತೊಂದರೆ ಇಜ್ಜಿ ಸ್ವಲ್ಪ ಶಾರ್ಟ್ ಕಟ್ ಉಂಡು ಒಂಜಿ ನೀರು ಮಾರ್ಗ ಅದು ಮಾನೂರು ದೇವಸ್ಥಾನ ಅದು ನೀರು ಮಾರ್ಗ ಅದು ಮಾನೂರು ದೇವಸ್ಥಾನ ಅದು ಪೋಯಾರ ಹಾಕೊಂಡು ಅಂಚ ಅಲ್ಪಡ್ದು ಇತ್ತೆ ಹೋದು ರಪ್ಪ ಒಂಜಿ ಸಹ್ಯಾದ್ರಿ ಕಾಲೇಜಿಗೆ ರೀಚ್ ಆವಡು ತುಕ ಲೆಕ್ಚರ್ಸ್ನಾಗೆಲ್ಲ ಸಿಂಗಿಂಗ್ ಕಾಂಪಿಟೇಷನ್ ಹೋತುಕ ಅಲ್ಪ ಇಂಚ ಮಾತ ವ್ಯವಸ್ಥೆಯಲ್ಲಿ ಉಂಡು ದಾದ ಮಾತಾಡು ಅಲ್ಪ ತುಪ್ಪ ರೀಚ್ ಆಯ ಕಾಲೇಜಿಗೆ ಓಲೊಂದು ಗೊತ್ತು ಆಡಿಟೋರಿಯಂ ಒಂದು ಬಂದಿರಿ ಒಂದುಲ್ಲೆ ತುಕ ಮೇರೆ ವಿಜೇಶ್ ಬಂದಿದೆ ಮೇರೆ ಸ್ಟಾಫ್ ಅಂಚಾದ ಮೇರೆ ಎದುಕೊಂಡು ಬತ್ತೀರಿ ದಯಪ ಹೆಂಗೆ ಓಡೆ ಪೋಡೋದು ಗೊತ್ತಿದ್ದು ಅಂಚಾದ ಬತ್ತೀರಿ ಪೊಯ್ ಸುರು ರೆಡಿ ಆಗೋದು ಪೊಯ್ ಸುರು ಅನ್ಬೋದು ಕಾಲೇಜ್ದ ಕ್ಯಾಂಪಸ್ ಬಾರಿ ಪೊರ್ಲುಂಡು ನೆಕ್ ಮಸ್ತ್ ವರ್ಷದ ತುಂಬ ತೀತ್ತ ಮುಲ್ಪ ಒಂದು ಶೂಟಿಂಗ್ ಆದಿತ್ತು ನಂಜಿ ಮೂವಿ ಅಂಚ ಮತ್ತೆ ಮೂಲು ಮಾತ ಕಾಂಪಿಟೇಟರ್ಸ್ ಮಾತ ರೆಡಿ ಒಂದು ಬರೋದಿಲ್ಲ ಕಾಲೇಜಲ್ಲಿ ಬಾರಿ ಲಾಯ್ಕೊಂಡು ಅಂಚ ಅದು ಶ್ರುತಿ ಭೇಟಿಗೆ ಅದು ಸೊರೊಬ್ರಕ್ಕೆ ಏನೊಂದುಂಡು ಮತ್ತು ಪಾಪ ಫುಲ್ ಪ್ರಾಕ್ಟೀಸ್ ಮಾಡ್ತಂದಿಲ್ಲ ಪೋಯ್ ಶುರು ಅನ್ಪುಗ ಎದೆ ತುಂಬಿ ಹಾಡುಗಳು ರಿಯಾಲಿಟಿ ಶೋ ಅಂಡ್ ಅನುಬಂಧ ಅವಾರ್ಡ್ ವಿನ್ನರ್ 2020 ಕಾಂಪಿಟೇಷನ್ ಪೂರ ಮುಗಿಂಡು ಕಾಂಪಿಟೇಷನ್ ಮುಗಿದ್ದು ಪೋಂದಿಲ್ಲ ಮೇರೆ ನಾನು ಇನಿ ಇಡೀ ಲೈದಿನಾರು ಮೇರೆ ಥ್ಯಾಂಕ್ ಯು ನೆಕ್ಸ್ಟ್ ಇಲ್ಲ ತಂದುಪ್ಲೆ ಬರಪ್ಪ ಎಸ್ ನಮಕ್ ಸೋಮವಾರ ಅದೇ ಓಕೆ ನಮಕ್ ಫ್ಲವರ್ ಒಂದು ಕೊರಿಯರ್ ಎಸ್ ಪೊಯ್ ನಾನು ಮತ್ತು ಬಿದಾಡು ಮಹಿಮಾ ಭಂಡಾರಿ ಬಂದು ಮೊದಲ ಕುಡ್ಲದ ಟಾಪ್ ಸಿಂಗರ್ ಒನ್ ಆಫ್ ದಿ ಟಾಪ್ ಸಿಂಗರ್ ಆಲ್ಮೋಸ್ಟ್ ಮಸ್ತ್ ವರ್ಷದ ದಿಂಚ ಒಂಜಿ ಇಂದುವೆ ಫೀಲ್ಡ್ ಎಡ್ಡೆ ರೀತಿ ಪರ್ಫಾರ್ಮೆನ್ಸ್ ಕೊರೊಂದು ಬರೋದಿಲ್ಲ ಅಂಚ ಅದು ಮುಲ್ಪಡ್ದಿತ್ತೆ ನಾನು ಇತ್ತೆ ಪೋದು ಸೀದಾ ಇಲ್ಲಾಗ ಪೋಪುನು
ಮಂಜೂರ್ಗೂ ಓಡಿದ್ದೆ ಗೋಲಾಯ್ ಸಾದಿಡ್ ನೀರು ಮಾರ್ಗದ ಹಂಚಿ ಬತ್ತೆ ಮತ್ತೆ ನೀರು ಮಾರ್ಗ ಕೈತಲ ಒಂದೊಂದು ನಮ್ಮ ಮಂದಿರದಲ್ಲಿ ಒಂದೊಂದು ರೋಡ್ ಒಂದು ಪ್ರದೀಪನ ನಿಲ್ಲ ಮಲ್ಪ ನಮ್ಮ ಲಾಸ್ಟ್ ಟೈಮ್ ಒಂದು ಈ ಗ್ರೌಂಡ್ ತುಂಬ ಗುಡ್ಡೆ ಇತ್ತು ನಂದು ಒಂದು ಇತ್ತ ಇಂಚ ಆತನ ಮಂಡ ಫುಲ್ಲು ಲೇಔಟ್ ಆತಲು ಅಂಚದು ಬಾರ್ಲಾಯ್ಕ ಆತನ ದುಂಬು ಏರ್ಲ ಕೇನ್ ನಕ್ಲು ಇಜ್ಜಾಂಡ್ ಇತ್ತೆ ಮುಲ್ಪ ಭಾರಿ ಬಂಡ ಭಾರಿ ಇಂಪ್ರೂವ್ಮೆಂಟ್ ಆವನು ಖುಷಿ ಆಪುಂಡು ತೂನಾಗ ನಮ್ಮ ಊರು ಇಂಪ್ರೂವ್ಮೆಂಟ್ ಆಪುಂಡು ಅಂಚ ಮಂದಿರ ಕೈತಲ್ಲ ಮಂದಿರಾಗ ರೀಚ್ ಆಯಾನ ಮುಲ್ತುರ್ದು ಕೆಲ್ರೆ ಅದು ಮಂಜೂರು ಶಾರ್ಟ್ ಕಟ್ ಅಡ್ಡಿಯರ ಮುಗಿತು ಬತ್ತಿದ್ದೆ ಇಲ್ಲಕ್ಕೆ ರೀಚ್ ಆಯ ಮಂಜೂರಿಗೆ ಬತ್ತೆ ಲೇಟ್ ಆಂಡು ಒಂಜಿ ಮಾಮೂಲು ಒಂಜಿ ಹಾಸ್ಪಿಟಲ್ ತುಂಬ ಬರ್ತೇನೆ ಅಂಚ ಚೂರು ಲೇಟ್ ಆಂಡು ಬಚ್ಚಿದ್ದೀನಿ ಮತ್ತೆ ಮೀದಿರಪ್ಪ ಒನಸ್ ಮತ್ತು ಜಪ್ಪು ನಾನು ಬಾಲ್ಯನ ದೂರ ಅಂಡಲ್ಲ ತುಂಪೊಂಡ ಆಲೆ ಪಂಡ ಫಸ್ಟಿಗೆ ಅಲ್ಪ ಇತ್ತಿನ ಜನಕ್ಕೆ ರೆಕಗ್ನೈಸ್ ಮನ್ಪೇರು ಅಂತ ಪೊರ್ತದಾಗುಂಡು ಪಂಡ ಗುರ್ತಪ್ಪು ಜತ ಇಂಚ ಪಂಡ ಬಿಟ್ಟೆನಕ್ಲೆ ಇಲ್ಲಕ್ಕೆ ಪೋನಾಗಲಾತಿ ಅಕ್ಲೆಲ್ಲ ತುದು ಅಂತ ಪೊರ್ತು ತೋದಿದ್ದು ಎರಡು ಇಂದು ಮುಲ್ಪ ಪೊಪ್ಪನ ಬಂಜಿಡ್ ಗಟ್ಟಿ ಗುಲೊಂದನ್ ಅಲ್ಲಿಗೆ ಬಾರಿ ಶೋಕ್ ಆತಂದು ಕುಲೊಂಡ್ರೆ ಗಡ್ಡ ಬುರೋಯ್ತೊಂದು ಅಂಚ ಅದು ಅಲ್ಪಲ್ಲ ಅವಂತೆ ಪೊರ್ತು ಗುರ್ತ ಪತ್ತಿಜಲ್ ಪಂಡ ಪೋಂದಿಜ್ಜಾನ್ ಕೈಗೆ ಇತ್ತೆ ಯಾನ್ ಪಂಡ ಅಡಿಗೆ ಕಾಂಪಿಟೇಷನ್ ದಡಿ ಪೂರ ಪೋದು ಬರ್ಪುನ ಟೈಮ್ಡು ರೆಡಿ ಆತಾರೆ ಮೂಲು ಬಿಟ್ಟೆ ಕೋರ್ದ ಗಾಜಿ ಬಿಡು ಒನಸ್ ಬಂತಂದಿಲ್ಲ ಅನ್ಬಿಡ್ದು ಸುಕ್ಕ ಕೋರಿ ಸುಕ್ಕ ಬಾಬ್ಳಿ ಪಡ್ದಾಂಡು ಕಾಂಡ ಪಿದಾಡ್ನು ಬರ್ಬಾ ಬಾಯ್ ಬರ್ಬಾ ನಂದು ಇಜ್ಜಿ ಬೈ ಇದಾಡ್ಗ ಬೇಗ ಈ ವ್ಲಾಗ್ ಮುಗಿಬುಗ ಬೈ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರೆಗ್ಲ ಈ ವಿಡಿಯೋ ತೂಯಿನೇಕ್ ನನ್ನಲಾತ ಎಡೆಡ್ಡೆ ವ್ಲಾಗನ್ನು ಖಂಡಿತವಾದ್ಲ ಮನ್ಪುವ ದಯಮಂತದ್ದು ಮಾತಿರೆಗ್ಲ ಶೇರ್ ಮನ್ಪುಲೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲಿಗೆ ಫ್ಯಾಮಿಲಿಗೆ ಪೂರ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊಲ್ಮೇಲು